ಪಿಟ್ಟಿ ಪಿಲಿ ಮರಿ ಹುಲಿ ಯಾರು? ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು. ಪಿಟ್ಟಿ ಪಿಲಿ ಬರ್ತೇನೆ ಬಲ್ತೊಂದು ಬಲ ತಾಸೆ ತಗೊಳ್ಳಿತ್ತೇನೆ ತಾಸೆ ಬೊಟ್ಲೆ ಪಿಟ್ಟಿ ಪಿಲಿ ಕಿನ್ನಿ ಪಿಲಿಗರ ಜೋರ್ದ ತಾಟಿ ಬರಡು. ಶೈಲುಗರ ಜೋರ್ದ ತಾಟಿ. ಶೈಲು ಶೈಲು ಎತ್ತನೇ ಕ್ಲಾಸ್? ಶೈಲು ಎತ್ತನೇ ಕ್ಲಾಸ್? 5ನೇ ಕ್ಲಾಸ್. ಅವರ ಚಾಚಿ ಬಟ್ಲೆ ಜೋರಾದ ಪುತ್ತೂರ್ದ ಟೀಮ್ ಕಲ್ಲೇಗ ಟೈಗರ್ಸ್ ದ ಶೈಲೇಶ್ ನಲ್ತೊಂದೆ ಬೋರ್ಡ್ ತಾಸೆ ಬಟ್ಲೆ ವೈಯಕ್ತಿಕ ಬಹುಮಾನ ಪಿಲಿ ಪರ್ಪಡ್ ರೈಸುನ ಪಿಲಿ ಒಂದು ಬಂಡ ಕಸರತ್ತು ಮಲ್ಪುನ ಪಿಲಿ ಬ್ಲ್ಯಾಕ್ ಟೈಗರ್ ಪ್ರಥಮ SFC ಸೋಮೇಶ್ವರ. ಬ್ಲಾಕ್ ಟೈಗರ್ ಲಕನೆ ಪಾರೊಂದು ಬರುಡು. ಇದು ಆಕರೆ ಮಾತ್ರ ಕರ ಇಜ್ಜಿ ಮೂಲು ಬಲೆ ನಳಿನ್ ಕುಮಾರ್ ಕಟೀಲ್ ಇರೇಗೆ ಶಾಲ್ ತಯಾರು ಮಲ್ದೇರ್ ಒಂಜಿ ಪಲ್ಟಿ ಹಾಕಿದೆ ನೋಡವೆ ನೀರು ದೆತ್ತೊಂದು ಪಲ್ಟಿ ಹಾಕೋರ ಮಹೇಶ್ ಮುಲ್ ವೇದಿಕೆ ಡುಪ್ಪುನು ಮಹೇಶ್ ಖಾಲಿ ಪಿಲಿಪಾಟು ಮಾತ್ರ ಆದ್ರೆ ಕನ್ನಡ ಚಾನೆಲ್ DKD ಕುಡ್ಲನ್ನು ಪ್ರತಿನಿಧಿಸಿದಂತ ಮಲ್ಲ ಡಾನ್ಸರ್ ಏನ್ ಚೆಪ್ಪುದಾರೆ ಮಹೇಶ್ SFC ಸೋಮೇಶ್ವರದ ಮಹೇಶ್ ಅವರ ತಾಟಿ ಬಟ್ಲೆ ಜೋರಾದ ಮಹೇಶ್ ಗೊಂಜಿ ಅಡ್ಡ ಬುದರು ಪಲ್ಟಿ ಮಹೇಶ್ ದಯಪನ್ನಾಗ ಅರ್ನಲಕ ಪಲ್ಟಿ ಪಾಡ್ನಗಳು ಕುಡ್ಲಾಡು ಬಾರಿ ಕಮ್ಮಿ ಅಂಚಾದ ಇಡೀ ಡಾನ್ಸ್ ರಿಯಾಲಿಟಿ ಶೋಡ್ ಕುಡ್ಲದ ಪುದರ್ನ ಬಾರಿ ಪುಗಾರ್ತೆ ಕೊನೆ ನಂಚಿನ ಮಹೇಶ್ ಇತ್ತ ನಮ್ಮ ದುಂಬು ಅವರ ಜೋರು ತಾಟಿ ಬೇಡ ಪಲ್ಟಿ ಮಹೇಶ್. ವೇದಿಕೆಯಲ್ಲಿ ಕಮಲಾಕ್ಷರಿ ಉಳ್ಳೇರು ಆರು ಒಂಜೇ ದಿನ 7 ಕುರಿ ಹಾಕಿದಿನಾರು 5 ಪಕ್ಕ ಪ್ರಾಣಿ ಹಿಂಸೆ ಹಾಕೊಂಡು ಬಂದು ಕುರಿ ಹಾಕುನೇನು ಅವು ಬ್ಯಾನ ಆಂಡು 5 ಪಕ್ಕ ಕುರಿತ ಪಗತೆಗೆ ಮುಡಿ ಹಾಕುನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇರುವ ಮುಡಿಕ್ಲೇನು ತಯಾರು ಮಲ್ದೀತಂಡು ಟೀಮ್ 15 ಇತ್ತನಲ್ಲ ಒಂಜಿ 5 ಸ್ಪ್ಯಾರ್ ಇತ್ತನು ಮುಡಿ ಓವಾಂಡ ಒಂಜಿ ಮುಡಿ ಹಾಳಾಂಡ ಐಕೆ ಅಗತ್ಯಗೆ ಪೂರ್ಣ ಬಂದು 5 ಮುಡಿ ಎಕ್ಸ್ಟ್ರಾ ಇತ್ತಂಡು ಆ ಮುಡಿ ಹಾಕುನು ಕುರಿ ಹಾಕುನ ಕ್ರಮಟ್ಟೆ ಕೈ ಪಿರ ಕಟ್ಟದು ತಿಗಲೆಗೆ ತಾಗ ಒಂದೆ ಟೊಪ್ಪಿಗೆ ತಾಗಂದೆ ಅವು ತರೆತ್ತ ಮಿತ್ತಿರ್ದು ಮುಡಿ ರಟ್ಟೋಡು ತೀರ್ಪುಗಾರರು ಬಾರಿ ಎಚ್ಚರಡ ಆ ಸಂದರ್ಭ ತೂಂದಿತ್ತೇರು ಅಂಚನೆ ಗಿರಿಧರ್ ಶೆಟ್ಟಿ 3rd ಅಂಪೈರ್ನ ದೀತೇರು ವಾನಂ ನೆಡು ಅವೇನು ಪೂರ ಪರಿಗಣನೆ ಮಂತದು ಮುಡಿ ಆಕಿನ ವೀರ ಪಿಲಿ ಏರು ವಿಷ್ಣು ಪಿಲಿಕುಲು VCS ಮೂಡುಶೆಡ್ಡೆ
VCS ಮೂರು ಶೆಟ್ಟಿಗರ ಜೋರ್ದ ತಾಟಿ ಬರಡು ಅಂಚನೆ ಮುಡಿಯಾಕಿನಂಚಿನ ಪಿಲಿಕ್ಲವರ ಜೋರ್ದ ತಾಟಿ పుదరించన్నా ఏం చెప్తారు ధనుష్ అలే ముడి కొరండ కూడా రాకువేరారితే భలే ఈనాం తెతున్నాక కట్టువేరు సరి ఆపండి భలే కట్టిದೆ రెడీ ఉండవు తాసే దక్కులు తయారాలే ಎಕಡೆ ಅರ್ನ ಟೀಮ್ ಇಡೀ ಇತ್ತಿಂಡು ಐತ ಒಂಜಿ ಸ್ಪಿರಿಟೇ ಬೇತೆ ಅಣ್ಣ ವಿತ್ತಲೆ ಪೊರ್ಲಾತಿನ ದಲ್ಲ ಮತ್ತೆ ಮುಡಿತ ಅವು ಅರ್ನ ತಪ್ಪತ್ತೆ ಅವು ಮುಡಿತ ತಪ್ಪು ಅವರೆಗೆ ಅರೆಗೆವು ಅವು ಮುಡಿ ಏರೆಗೆ ಹಾಕೊಂಡು ಅರೆಗೆವು ಕುರಿ ಲಂಚನ್ ಏರೆ ಕುರಿ ಬಿಟ್ಬಿಟ್ಟು ಹಾಕಲೇಗೆವು ಅಭಿನಂದನೆಲು ಮುಡಿಯಾಂಡ್ ಮಾತೆಲ್ಲ ನಿರೀಕ್ಷೆ ಮಲ್ಪುನ ಪರ್ಬದ ಪಿಲಿ ಎಂಕುಲು ಅಪಗಪಗ ಬನೊಂದಿತ್ತ 15 ತಂಡಲ ವೇದವ್ಯಾಸ ಕಾಮತೆರ್ನೇ ತಂಡ ಅಂದೆ ಅಂಚಾದ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನಡ್ ಈ ಪಿಲಿ ಪರ್ಬ 2ನೇ ವರ್ಷ ನಡಪುನು ಪ್ರತಿ ವರ್ಷ ಒರಿ ಚಾಂಪಿಯನ್ ಬೋರ್ಡು ಆ ಚಾಂಪಿಯನ್ ನ ಪುದರ್ ಬರ್ಪಿ ವರ್ಷ ಪಿಲಿ ಪರ್ಬ ಆಪಿ ನಡೆ ಮುಟ್ಟ 2024ನೇ ಪಿಲಿ ಪರ್ಬ ಮುಟ್ಟ ಆ ವ್ಯಕ್ತಿಯೇ ಚಾಂಪಿಯನ್ ಆದ ಪರ್ಬದ ಪಿಲಿ ಆದ ಉಪ್ಪುವೇರು ಆ ಪರ್ಬದ ಪಿಲಿ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿ ಹಿತ್ಲು रंग एसकेबी टाइगर्स कुंपला कुंपला बन्नगारिके ఆయన ಬೇಗ ವಿಜೇತರ ವೇದಿಕೆಗೆ ಬರಡು ದಯಪನ್ನಗ ಸಮಯದ ಅಭಾವ ಉಂಡು ಕುಂಪಲ ಅವಲೇರಾ ಬಲೆ ಬಲೆ ಧರಣಿ ಮಂಡಲ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಅಂಚನೆ ತಾಸೆ ಹಿಮ್ಮೇಳ ನೆಟ್ಟಲ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಬಲೆ ಆ ತಾಸೆದ ಕುಲ್ಲ ಬಲೆ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ
ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ. ಧರಣಿ ಮಂಡಲ ಬೊಕ್ಕ ತಾಸೆ ಹಿಮ್ಮೇಳ ಈ ಬಹುಮಾನ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ. ಶಿಸ್ತುಬದ್ಧ ತಂಡ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ. ಶಿವಶಕ್ತಿ ಟೈಗರ್ ತಾಸೆ, ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ತಾಸೆ. ತೃತೀಯ ಬಹುಮಾನ ಏರ್ ಬೈಜೇರಿ ಆಂಡ ನನ್ನ ಮೂಜಿ ಇನಾಮು. ತೃತೀಯ ಬಹುಮಾನ ಪುರಲ್ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್. ಬತ್ತೇರಿ ಬತ್ತೇರಿ. ಈ ಚಪ್ಪಾಳೆ ಅವರ ತಾಟಿ ಬೊಟ್ಲೆ. ಎರಡನೇ ಬಹುಮಾನ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ. ಅವೇ ಉಮೇದ್ರ ವೇದಿಕೆಗೆ ಬಾಡು. ಬಲೆ ನಂದಿಗುಡ್ಡದ ಟೀಮ್ದ ಹಿರಿಯರ ಪುರ ಬಲೆ ಕೂಟದ ಗುರ್ಕಾರ್ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಅರೆಡ್ದೆ ದ್ವಿತೀಯ ಬಹುಮಾನದ ಟ್ರಾಫಿಂದೆ ತೊಲ್ಲೆ. ಪಿಲಿ ಎದುರು ಬರಡದು.
ತಂಡಕ್ಕೆ ಕೂಡ ಜೋರ್ದ ತಾಟಿ ಪರಡೆ ಜೋರಾಯಿನ ತಾಟಿ ದ್ವಿತೀಯ ಇನಾಮ್ ಪಡೆಯನಂಚಿನ ತಂಡಗೆ ಐತ ಒಟ್ಟಿಗೆ ಕುಡ್ಲದ ಪಿಲಿ ಪರ್ಬ 2023 ಐತ ವಿಜೇತರನ್ನು ನವನೀತ್ ಶೆಟ್ಟಿ ಕದ್ರಲು ಬಾರಿ ಪಿರಮಿಡ್ ಅಂಚನೆ ಬಾರಿ ಖುಷಿಟಿ ವೇದಿಕೆ ಎದುಕೊಂಡೊಂದುಲ್ಲರು ಪ್ರಥಮ ಬಹುಮಾನ ಪಿಲಿ ಪರ್ಬ 2023 ಚಾಂಪಿಯನ್ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಹುಲಿ. ಈ ವರ್ಷದ ಇತಿಹಾಸದ ಅಕಲ್ನ ಪುದರ್ ನಾ ತುಂಬಗ ಅಜರಾಮರವಾದ ಉಕ್ಕುನು ಅಂಚಾದು ಜೋರಾಯಿನ ಕೈತಾಟಿ ಬೇಡೆ ಆ ವೇದಿಕೆಗೆ ಪಿಲಿಕಲು ಎತ್ತುಕೊನುಗ ಅವರ ಇನಾಮಂದ ತಂದು ಬಾರಿ ಪೊರ್ಲುಡೆ ವೇದಿಕೆ ಒಂದು ಫೋಟೋ ಅವರ ಹಿಡಿದು ಪಕ್ಕ ಮಾತ ಪಿಲಿಕಲು ನಲಿಪಲಿ ಇದ ಪಿಲಿಜ ಮುಳಿಯಿತ್ತು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಪಿಲಿ ಪಿಲಿಕಲು ಮಾತ ರಂಗನದ ಇದಾಣ ಪಿಲಿಕಲು ಮಾತ ವೇದಿಕೆ ಉಂಡು ಇತ ಪಿಲಿಕಲು ನಿಜ ರೂಪಡುಲ್ಲೇರು ಪೂರ ಎಲ್ಲ ಪುತ್ತೂರು ಅಂಚ ತಯಾರಾತೇರಿ ಪೂರ ರಂಗದೆತ್ತದು ಸುರುತ ಇನಾಮು ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಹುಲಿ ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರು ನಳಿನ್ ಕುಮಾರ್ ಕಟೀಲ್ ಅಣ್ಣ ಒಂದು 2 ನಿಮಿಷ ತಾಸ ಉಂಟಾಲೆ 2 ನಿಮಿಷ ತಾಸ ಉಂಟಾಲೆ ಒಂದು ಫೋಟೋ ಅವರಿಜಿನ ಪಿಲಿಕಲು ಉಂಟುಜ ಮುಂದೆ ಇತ್ತೆ ಬಾರಿ ಅಪರೂಪದ ಫೋಟೋ ದಯಬಂಡ ಪಿಲಿ ವೇಷಡತ್ತು ಪಿಲಿಕಲು ಪೂರ ರಂಗದೆ ಇದ ರಂಗದೆತ್ತದು ಎಲ್ಲದ ಪಂತಕ್ಕೆ ತಯಾರ ಒಂದುಲ್ಲ ಪುತ್ತೂರಿಗೆ ಹೋಯರೆ ಒಂದು ನಿಮಿಷ ಒಂದು ಬರ್ಸ ಅಂತಲೇ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿ ಪರ್ಬಡೆ 15 ತಂಡಲು ಪಾಲು ಪಡೆದಿತ್ತು. ಈ 15 ತಂಡಲಿಡು ಪ್ರಥಮ ಬಹುಮಾನ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಹುಲಿ.